ಕಜ್ಜಿ ಪುಗುದು ಪದುಪೆ ಮೂರ್ದಿತ್ತೇರು ಗ್ರೈಂಡರ್ ಕನೆ ಇದ್ದೀರಿ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಬುಕ್ಕ ಮಾತೆ ಎಂಚೋಲಾರೆ ತುಲೆ ರಡ್ಡು ದಿನ ಲಾಗ್ ಮಾಡ್ಪಂದೆ ದಾಯ ಪಣ್ಣ ಇಂಕಿತ್ತ ಕ್ಲಾಸ್ 4:10 ಮುಟ್ಟ ಅಂಚ ಬನ್ನ ಇಲ್ಲಗೆತ್ತನ ಕಡೆ ನಾನು ಐನಾರ ಹಾಕೊಂಡು ಬಸ್ ತಿಕ್ಕು ನಾನು ತಿಕ್ಕಿದ ಲೇಟ್ ಆಗಿ ನಂಚಾದ ಐನಾರ ಇದು ಬುಕ್ಕ ಬತ್ತದು ಪೀರ ಊಟ ಆಗ್ತದೆ ಅಂಜಿದು ಬೇರೆ ಬರೆದು ಪೂರ ಅಣ್ಣಗ ಹಾಕೊಂಡು ಲೇಟ್ ಅಂಚದು ಲಾಗ್ ಮಾಡ್ಪೇರ್ನ ಹೆಚ್ಚಿ ಅಂಚ ಇನ್ನಿ ಒಂಜಿ ಚೂರು ಇನ್ನಿಲ್ಲ ಅಂಚೆ 4:10 ಮುಟ್ಟಿತ್ತು ನಾಳೆ ಇನ್ನೊಂಜಿ ಲಾಗ್ ಮನ್ಪೋಗ ರಡ್ಡು ದಿನ ಆಡ್ತಾ ಲಾಗ್ ಮನ್ಪಂದ ಐಕೋಸ್ಕರ ಒಂಜಿ ಮನ್ಪೋಗ ಅಂದು ಬತ್ತಿತ್ತೆ ದಾ ಬಂಡ ಇಂಚಿನ ಇನ್ನಿ ರಡ್ಡು ದಿನ ನಮಕ್ 4:10 ಮುಟ್ಟ ಅಂಚ ಬುಕ್ಕ ಪೂರ ಅಂಡ ಆಯ್ತು ರಡ್ಡು ಅಂಚು ಪೂರ 3 ಗಂಟೆ ಪುಟ್ಟ ಬುಕ್ಕ ದಸರಾ ಪೂರ ಮಾತು ಪೈರ ಅಂತ 3 ದಿನ ಕುದ್ರೊಳಿಗೆ ಪೋಯ ಅವಳ ಪಗಿಲ್ಪೋದು ಬತ್ತೀನಿ ಆ ದುಂಬುಗು ನನ್ನ ಉಂಡು ನನ್ನ ಎಲ್ಲೊಂಜಿ ಬಯ್ಯ ಪಾಯರ ಉಂಡು ನಾನು ಐಟೆ ಬಪ್ಪು ಬಯ್ಯ ಪೋನಾಗ ಒಂಥರ ಲೈಟಿಂಗ್ಸ್ ಬರೋದು ಒಂದು ಪೋಣ ಖುಷಿ ಆಪು ಒಂಥರ ಕುಡ್ಲ ಫುಲ್ ಲೈಟಿಂಗ್ಸ್ ಇದೆ ಮಿಂಚ ಒಂದು ಪುಟ ಅಂಚದು ಆತು ವೇತು ಬೇಗ ಲಾಸ್ಟ್ ಒಂದು ಬರ್ತದೆ ಸಂಡೆನಾಗ ಕುದ್ರೊಳಿಂದ ಶಾರದೆ ಬಿಟ್ಟರೆ ಅಪ್ಪ ಒಂಜಿ ಒಂದು ಗಂಟೆ ದಸರಾ ಬಣ್ಣಾಗ ಅವೇ ಖುಷಿ ಹಾಕೊಂಡು ಈ ದಾಯ ಬಣ್ಣ ಪಿಲ್ಲಿ ವೇಷ ಅವು ವೇಷ ಬಾ ಬಣ್ಣಕ್ಕೆ ಜಲ್ ನಮ್ಮಲ್ಲಿ ಬಂತು ವೇಷ ಪರ್ಪುಂಡೆ ಕೋಡೆ 3ನೇ ದಾನ ಸಿಂಹ ಬತ್ತಿತ್ತೇನೆ ಅಂಚ ಕೋಡೆ ಇತ್ತು ಸಣ್ಣಗ್ಲಿತ್ತಿನಿಗೆ ರಕ್ಕಸ ವೇಷ ಬಾಯಿದಿಗೆ ಸಣ್ಣ ಪೋಡಿತು ಪುರ ಬಲ್ತನಿಗೆ ಅಂಚ ಮುಲ್ಪಂತು ವೇಷ ಬರ್ಪುಣೆ ಏನು ದುಂಬು ಪುಣ್ಣ ಪುರ ಅಲ್ಪ ಪುರ ವೇಷ ನಿಂಚ ಅಂದರೆ ಈ ಸೈಡ್ ಫುಲ್ ಬರೋದು ಪುಣ ಜಾಲಿ ಪುಣ ಇಂಥರ ದುಂಬು ಪುರ ಎಲ್ಲಿ ಪುಣಕೈತೆ ಪಿರ ಹುಡುಗರು ಅಂತ ನಾವಲ್ಲ ಪೋಡಿನೇ ಪುರ ಇರ್ತೈತೆ ಈ ಸಲ ಆಯ್ತಾ ಅಂತ ಅವು ಎಣ್ಣುಂಡಿತ್ತೆ ಪಣ ಮೆಗ್ದಿನ ಪಂಚ ಪೋಂದು ಪಿರ ಐತೆ ಪಿರ ಹುಡುಪುರ ಅಪ್ಪ ಬಂತು ಹೆಂಗೆಲ್ಲ ದುಂಬಿತ್ತರ ಅಂಚಿನ ಪಾಪ ನಿಲ್ಲಪ್ಪನಾಗ ಅಂಚದು ಬುಗದಾದ ಬಣ್ಣ 3 ಕುದ್ರಳಿ ಪೋದಿತ್ತು ಅಪ್ಪಗಂತ ಖುಷಿ ಏನು ಬಣ್ಣ ಎಲ್ಲ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ಪೂರ ತಿಕ್ಕಿದ್ದೀರಿ ತಿಕ್ಕದು ಪಾತೇರಿಯರು ಲಾಗು ತೂಪೆ ನಾಂಜಿ ಪೂರ ಮಸ್ತ್ ಪಾತೇರಿಯರು ಖುಷಿ ಅಂಚದು ಕೆಲವು ಅಂಚನೆ ಕೆಲವು ತಿಕ್ಕಡು ಕ್ಯಾಟ್ರಿಂಗ್ ಪೂರ ಪೋಯಿನ ತಿಕ್ಕಿದ್ರು ಬಟ್ ಅಲ್ಪ ಪಾತ್ರೆ ಕರೆಕ್ಟ್ ಆಗಿದೆ ಬಣ್ಣ ಬೇಲೆ ಬಂದೊಂದು ಪಾಪ ಕೊಂಚ ಸರಿಯಾದ ಪಾತ್ರೆಲ್ಲ ಆಗ್ಬೂಜಿ ಜಸ್ಟ್ ಒಂದು ಬಂದು ಬೇಡ ಅಂದ್ ಬಂದು ಹೆಂಗೆ ಮಸ್ತ್ ಖುಷಿ ಅನ್ನಿಕೆ ಪೂರ ತಿಕ್ಕದು ಪಾತೇರೋಣ ಅಂಚ ಮತ್ತೆ ನಾನೊಂಚೂರು ಬೀಡಿ ಕಟ್ಟಿದ್ದೆ ಬರ್ತೀನಿ ಬತ್ತಲೆಕ್ಕ ಅಂಚ ಅದು ಅದಪ್ಪ ಬರ್ಸ ತೋಜಿದ್ದೆ ಮುರಾಣಿ ಒಂಚೂರು ಮುರಾಣಿ ಅಂತೂ ಜೋರು ಬರ್ಸತ್ತೆ ಬರ್ಸದೇ ಒಂಚೂರು ಡೌಟು ಓಡೆ ರಾತ್ರಿ ಇಂಚ ದೇವಸ್ಥಾನ ಬಾಯಲು ಪೊಡಿಗೆ ಅಪ್ಪ ಬರ್ಸ ಬರ್ಪುಂಡು ಕಂಡ್ರೆ ಹಾಪುಜಿ ಓಡಲಂಚೆ ಪಣಿಯೋನಿತ್ತು ಅಂಚ ಅದು ಚೂರು ಪೊಡಿಗೆ ಹಾಪುಂಡಿ ಬರ್ಸ ಪುರ ಬಪ್ತನಂತೂ ಹಾಪುಜಿ ಯಾಕಂದ್ರೆ ಅಲ್ಪ ಅಂತ್ಯಾರ ಜಾಗೇಜಿ ಕುದ್ರಲ್ಲಿ ಅಂತ್ಯಾರ ಪ್ಲೇಸ್ ಇಚ್ಚಿ ಅಂಚ ಅದು ಯಾವ ಬರ್ಸತ್ತು ನಾವು ಆಯ್ತಾರಂಜಿ ಬರ್ಸ ಬರಬಲ್ಲಿ ಅಂಚ ಬೊಬ್ಬೆ ಉಂಡತ ಜೋಕುಲ್ ಪುರ ಉಳ್ಳಿರು ಕೊಬ್ಬೊಂದು ರಚೆ ಅತ್ತ ಮೂಲೆ ಪೇರು ಕೊಬ್ಬೊಂದು ಪೂರ ಅಂಚಪ್ಪ ಕೆಲವರು ಪುರ ಊರಿಗೆ ಬರ್ತಾರೆ ಅಂಚ ಚೂರು ಕಮ್ಮಿಲ್ಲ ಜೋಕುಲು ಅದು ಇತ್ತೆ ಹತ್ರ ಮಾಡ್ಪಣೆಕು ಮಾಡ್ಪಣ್ಣ ಮಧ್ಯಾಹ್ನ ಮುಟ್ಟ ಕಾಲೇಜ್ ಉಪ್ಪುಣಾಗ ಬತ್ತ ಜಪ್ಪುಣಿ ಅವು ಅಭ್ಯಾಸ ಅದು ಬೋದು ಇಂಥ ಕ್ಲಾಸ್ ಇಲ್ಲ ಜರಕುಳ್ಳೇರ ನಿದ್ರೆ ಬರ್ತೀನಿ ಒಂಜಿ 2-3 ದಿನ ಬುಕ್ಕ ಸರಿ ಹಾಕೊಂಡು ಈ ವಾರ ನೆಕ್ಸ್ಟ್ ವಾರನಾಗ ಬುಕ್ಕ ಈ ವಾರ ಒಂಥರ ರಜೆ ಉಂಟು ಶುಕ್ರವಾರ ಶನಿವಾರ ರಜೆ ಉಪ್ಪೋಡು ಅದು ಗುತ್ತೋಡು ಅಂತ ಅದು ಕಜ್ಜಿ ಪುಗುದು ಪದುಪೆ ಮೂರ್ದಿತ್ತೇರು ಉದಾದಿತ್ತೀನಿ ಬಣ್ಣ ಅಂಚೇನೆ ಗ್ಯಾಸ್ ಖಾಲಿ ಅಂಚ ಅದು ಕಜ್ಜಿ ಮಣ್ಪರ ಅಂಚಿ ತಗೊಂಡು ಅದು ಬೊಕ್ಕ ಕಜ್ಜಿ ಮಣ್ಪರ ಮೂರ್ದಿತ್ತಿನಿ ಅತ್ತೆ ಬುಕ್ಕೊಂದು ಹತ್ತಿರ ಉಂಟು ಹಚ್ಚಿ ಗ್ರೈಂಡರ್ ಕನೆ ಇದ್ದೀರಿ ಒಂಥರ ಚೇಂಜ್ ವಿಜಯಲಕ್ಷ್ಮಿ ಸರಿ ತೋಜಿ ಲೈಟ್ ಇಚ್ಚಿ ಕರೆಕ್ಟ್ ಅದಂಚ ಅದು ಗ್ರೈಂಡರ್ ದಯಪಣ್ಣ ಅವು ರಡ್ಡು ಗ್ರೈಂಡರ್ ನಮಗೆ ಕೊರ್ದಿತ್ತು ಅವು ಕೊರ್ದು ಕಣ್ಣನಾಗ ಒಂಜಿ ಸಲ ಮಾತ್ರ ಅವು ರನ್ ಹಾಪುಂಡು ಬುಕ್ಕ ಅವು ಹಾಲು ಹಾಪುಂಡು ಅದಕ್ಕೋಸ್ಕರ ಬುಕ್ಕ ಕೊಡ್ತೀಚಿ ಅಂಚದು ಮಿಕ್ಸಿಲ್ ಅಂಚೆನೆ ಜಾರು ಹಾಲಾದಿತ್ತು ನಾವು ಮಲ್ಲ ಅಂಚ ಚೂರು ಕಡೆ ಬಂದು ಅದಕ್ಕೋಸ್ಕರ ಕೈಟೆ ಕಡೆ ಉಂಟ ಬಟ್ ಕೈಟ್ ಕಡೆದು ಅಭ್ಯಾಸ ಆದಿತ್ತು ಅಂಚ ಇಡ್ದು ಬುಕ್ಕ ಅಮ್ಮ ಕಾಂಡೆ ಪೂರ ಇದು ಬೇಗ ದಾದ ಬಣ್ಣ ಟಿಫಿನ್ಗೆ ಪೂರ ಕಜ್ಜಿ ಪಾವಡ್ತ ಅದಕ್ಕೋಸ್ಕರ ಅಮ್ಮ ಬುಕ್ಕ ದಾದ ಪಂಡ ಬುಕ್ಕ ದಾದನ ಐತೆ ಪರ್ಬ ಮೀನು ಪೂರ ಕಜ್ಜಿ ಪೂರ ನಮ್ಮ ಕಲ್ಲಡ್ ನೇತು ಕಡ್ಲ ಅವ್ನು ಕಲ್ಲಡ್ ಕಡೆ ಪುಣ ನಮ್ದು ಕೊಡ್ದ ಕಜ್ಜಿ ಪುಣಕ ತಾರೆ ಪೂರ ಸಣ್ಣನೇ ಹಾಪುಜಿ ಮಸ್ತ್ ಪಡ್ತು ಕಡೆ ಹಾಪುಂಡು ಅದಕ್ಕೋಸ್ಕರ ಅಮ್ಮ ಬುಕ್ಕ ಅವೇ ನನ್ನ ರಿಪೇರಿಗೆ ಬೋಡ್ಸಿ ರಿಪೇರಿ ಮಂದು ಪೊಕ್ಕಡೆ ಕಾಸು 500 ರೂಪಾಯಿ ಕೊಡ್ತಾರೆ ಉಳವೇ ಸ್ಟ್ಯಾಂಡ್ ಪೊಕ್ಕಡೆ ಹಾಕಲು ಅದನ್ನು ಪೋತು ಮಾಡಿ ರಿಪೇರಿ ಅವತ್ತು ನಂಗೆ ಹಾಲ ಇಂಚೆ ಪೊಕ್ಕಡೆ ಇಂಚೆ ಕಾಸು ಕೊಡ್ತು ಪೊಸದಿ ದೆಪ್ಪಗ ಒಂದು ಪೊಸದಿ ಹಿಡಿತ್ತೆ ಈ ಥರ ಕಾಂಡೆ ಬಂದ ಬುಕ್ಕ ಜಾಸ್ತಿ ದೆಪ್ಪಿರ್ಬೋದು ಜಾಸ್ತಿ ಪುರ ಇತ್ತದ ಮತ್ತು ಸರಂಚ ಪುರ ಉಂಡು ನೆಕ್ಕೆ ಇತ್ತು ಇದು ಗೊತ್ತಿಚ್ಚೆ ಕರೆಕ್ಟ್ ಏಲ ದನ ಕಂಡೇರು ಗೊತ್ತಿಚ್ಚೆ ಕರೆಕ್ಟ್
ರಾಣಿನ ಮಸ್ತ್ ಜನಕ್ಕೆ ಎಂತ ರಾಣಿಗೆ ಆಪ್ರೇಷನ್ಗೆ ಏತಾಂಡದು ಅವು ದಾದ ಪಂಡ ಅವು ನಮ್ಮ ಕೊಂಡದೊಂದು ಪೊಯ್ನೆ ಹತ್ರ ಮದ್ದೊಂದು ಪೊಂಡೆ ಏತ ಅప్పుడు ಹೆಂಗೆ ಗೊತ್ತಿಚ್ಚಿ ಪುಚ್ಚದಾನಿ ಹತ್ರ ಅಡ್ಡು ಸರಂಚಿ ಜಾಸ್ತಿ ಆತೇನ್ರಿ ಅವು ಹೆಂಗೆ ಗೊತ್ತಿಚ್ಚಿ ಒಂದು ಆಪ್ರೇಷನ್ ಏನು ಪಂಡ ಶಕ್ತಿನಗರ ಅಲ್ಪ ಒಂದು ಪ್ರಾಣಿನ ಒಂದು ಅದು ಹಾಸ್ಪಿಟಲ್ ಪೂರ ಹಿಂಗೆ ಗೊತ್ತಿಜ್ಜಿ ಪೋತಿಜ್ಜಿ ಅಮ್ಮನಾಗ ಪೋತೀನಿ ಅವು ದಾದ ಏನು ಪಂಡ ರಾಣಿನ ಬುಡ್ದಿತ್ತು ನಿಂಚ ಪಿದೈಗೊರ ಬಯ್ಯಗತ್ತು ಮಧ್ಯಾಹ್ನ ಚಾ ಬಿಡ್ತೀನಿ ವಾಕಿಂಗ್ ಅಂದು ಅವು ಅಪ್ಪಗ ದಾದಾಂಡ್ ಪಂಡ ಆಯ್ತಾ ಐಕ್ ಬೆಲ್ಟ್ ಪಾಡ್ದಿತ್ತು ಅವು ಬೆಲ್ಟ್ ಪಣ್ಣಗದೆ ತೊಂದಿತ್ತು ಐಕ್ ಬೆಲ್ಟ್ ಓಲ ದಪ್ಪ ಪೂರ ತುಚ್ಚಿದ ತೊಂದುಂಡು ಅವು ಚಾರ್ಲಿ ತೆಪ್ಪುಣ ಆಯ್ತು ಬೆಲ್ಟ್ ನಂಚ ಪಾಡ್ತ ಅಂಚ ಅವು ಪೋದಿತ್ತಿನ ಅಂಚ ಅವು ಪಿತೈ ಪೋದಿತ್ತೀನಿ ಒಲ್ಡೆ ಒಲ ಒಂಚು ಮಿತ್ತು ಒಂಚು ಕೋಡ್ದಂಗೆ ಸ್ವಲ್ಪ ಎತ್ತಿನಿಗೆ ಅಂಚೆ ಈ ಮುಂಚೆ ಪಡ್ದ ಕುಡ್ಪೇತ ನಾಯಿ ಕೊಡಪುಳ ಪಂಡಿತ ನಾಯಿ ಮಸ್ತ್ ಜಿಂಜಿದ್ದೀನಿ ಬುಕ್ಕ ಈ ಪೊಣ್ಣು ನಾಯಿ ಪೂರ ಕಿನ್ನಿದ್ದು ಮಸ್ತ್ ನಾಯಿ ಹಾಪಣದ ಅಂಚೆ ಅದು ಪೂರ ನಾಯಿ ಕೊಡ್ಬೋದು ಆಪ್ರೇಷನ್ ಬಂದು ಬುಡ್ಪೇರಿಗೆ ಅಂಚೆನೆ ನಮ್ಮ ನಾಯಿ ಇಲ್ಲ ಬೀದಿ ನಾಯಿ ಮುಂದಲೆ ತಂದು ಪೋತಿದ್ದಿ ಅವುಲ ಎಂಕ್ಲೆ ಗಪ್ತೆ ಜನ ಎಂಕ್ಲೆ ಪಣ್ಣೆ ಅಲ್ಪ ಒಂಜಿ ಅಂಟಿತ್ತೀರ ಅಂಟಿ ಕೊಂಚ ಅಂಕಲ್ ಪಂಡಿರ್ನಿಕಲ್ ನಾಯಿನ ಕೊಡುತ್ತೆ ಬುಕ್ಕ ಮುಲ್ಪ ಫುಲ್ ಪೋಡಿಕೆ ಪಣ ಬೇಜಾರ ನಮ್ಮ ಸಾಂಗಣ ಅವು ಮಸ್ತ್ ವರ್ಷ ನಾವು ಮಸ್ತ್ ಯಪ್ಪ ಈಗ ಅಂಚೆ ಅದು ಮಸ್ತ್ ಬೇಜಾರ ನಾವು ಇಜ್ಜಿ ಬಂದಾಗ ಎಡ್ದು ಬೊಕ್ಕ ಅಮ್ಮ ಬಣ್ಣ ಹಿಡ್ದೊಕ್ಕ ಅಮ್ಮ ನಾಡೊಂದು ಪೋಯಿ ಪಂಡೀರು ಹಿಡ್ದು ಬೊಕ್ಕ ಎಂಚಿರಡ್ನಾಗ ಅಮ್ಮ ಬುಕ್ಕದಾದ ಬಂತೀರು ಆ ಬುಕ್ ಮಾತೆಲ್ಲ ಪಂಡೀರು ಕಂತು ಬಿಡ್ಪೇರು ಅಡು ಬಿಡ್ತೀನಿ ಲಾಸ್ಟಿಗೆ ಅಮ್ಮ ನಾಡೊಂದು ಪೋಯಿರು ನಾಡೊಂದು ಪೋಣಗಾನೆ ಅಮ್ಮ ಓಡಿ ನಮ್ಮ ತರಗತಿನಾಗ ಎದುರುಡು ಎನಿಮಲ್ ಗಾಡಿ ತಿನ್ಗೆ ಅಂಚ ಅವೇನು ತೂದು ಬುಕ್ ಹಾಕಲ ಪಿರೋಡಿ ಬೇರು ಬುಕ್ ಏನಿರಿಗೆ ಇಂಚ ಚೆನ್ನಾಗಿ ಕಣೈತಾರೆ ನನ್ನ ಬುಕ್ಕ ಕಣೈದೇನು ಪಂಡಿರಿ ಕಣೈದೇನು ಪಂಡಿ ಬುಕ್ಕ ತುಯ್ಯರ ಪೇರು ತೂಡಾಗ ಅಲ್ಪ ಆಪ್ರೇಷನ್ ಪುರ ಮಂದಿತ್ತೇರು ಮಂತದೊಂದು ಜೊತೊಂದು ಇಂಡಿಗೆ ಪಂಡ ಜೊತೆ ಉಂಡತ್ತು ಬುಕ್ಕ ಅಮ್ಮನಾಗಲಿದ್ದು ಬಲ್ತಂತೆ ಜೆಂಚ ಅದು ಐದು ಆಪ್ರೇಷನ್ ಆಯ್ತಾ ನಮ್ಮ ಅದೆಲ್ಲ ತಂದು ಪೋಯಿ ನಪ್ತು ನಮ್ಮಲ್ಲೇ ತಂದು ಅವಿಕ್ಕೆ ಆಪ್ರೇಷನ್ ಮಂದಿರ ನಾವು ಮಸ್ತ್ ಪ್ರಾಯ ಅನ್ನದ ಪಂಡದು ಅಂತ ಅದು ಅಂಚಿತೆ ನಾನೊಂಜಿನ ಇಲ್ಲ ಅವೆಲ್ಲ ತಂದು ಪಾರೋಣ ಪಗ ತಮ್ಮ ಈಗ ಕಾಸು ಉಂಡದು ಗೊತ್ತಿಚ್ಚಿ ಬಟ್ ಇಂದೇನು ಫ್ರೀ ಅದೇ ಆಯ್ನಿ ಅಯ್ಯೋ ಪುಣ್ಯ ನಾಯೊಂಜಿ ತಿಕ್ಕಣ ಒಂಜಿ ಭಾಗ್ಯ ಕಳ್ಳ ಈಗ ಅವು ಬೆಲ್ಟ್ ಪೂರ ಪಾಡು ಬಂದ ಈಗ ಬೆಲ್ಟ್ ಪಾಡ್ನಾತ ಉದಿ ಪೂಜಿ ಕೇಳಿ ನಾಲ್ದು ಪೂರ ತುಚ್ಚಿದ ಅವು ತುಂಡು ಬಂತು ಪಾಡು ಚಾಲ್ನೆಟ್ ಪೂರ ಅಂಡ ಪಾಡ್ದಿತ್ತು ಅಂಚದು ಅವು ಮುಲ್ಪ ಮಸ್ತ್ ನಾಯಿ ಲಂಚಿರ್ಕೊಳೋದು ಬಿಡ್ತೀರಿ ಪುಣ್ಣು ನಾಯಿ ಪೂರ ಅಂಚದು ವಿಷಯ ಮತ್ತೆ ನಾಯಿ ಜೈದುಂಡು ಅವೇನು ಏತ್ ಒಂದು ಹೌದಾದ ಬಣ್ಣ ಉಂತುಲ್ಲ ಹೆಜ್ಜೆ ಇದೇ ಪೋರ್ಚ್ ಬಣ್ಣಲ್ಲ ಪೋಪುಂಡು ಪೆಟ್ಟಿಗೆ ಇಡೀ ಊರು ಸುತ್ತೊಂದು ಬರ್ಪುಣೆ ಬಟ್ ಏರಿಯಾಗಳ ಉಪ್ಪದ್ರೆ ಮಂತಪ್ಪಂದೆ ಮಾತು ಇಡೀ ಏರಿಯಾಗೆ ಮಾತ್ರೆಗಳು ಇಷ್ಟ ಈ ರಾಣಿ ಪಣ್ಣ ಮಾತ್ರೆಗಳು ಅದು ಫೇಮಸ್ ಆತಂಡು ಪಣ್ಣ ಬುಡ್ದು ಪಣ್ಣಾಗ ಅವು ಇಡೀ ಹಾಕಲಾಡಿ ಪುರ ಪೋದ್ ಬರ್ಪು ಏರಿಯಾಗ ನಾಳೆ ಮಂಪುಚೆ ಅಂಚಿರಂಜಿನ ಅಯ್ಯ ಹೋಗಿ ಇಜ್ಜಿ ಬಂಡಾಗ ಹೆಂಗಂತೂ ಬೇಜಾರದ ಬೀಳ್ತದೆ ಎಂಕುಲ ಮಗ ಮಸ್ತ್ ಬೇಜಾರ್ತದೆ ದಯಪ ನಾನು ಅವು ನಮ್ಮಿಲ್ಲಂದ್ರೆ ಎಂತ ಹೋವೇ ಆವಾಡು ಪ್ರಾಣಿ ಪೋಣಗಂಚು ಬೇಜಾರಮ್ಮಿಲ್ಲ ಸಾಂಕ್ರ 10 ವರ್ಷ ಸಾಂಕ್ರಣ ಆಯ್ತು ದೇವರಂದ ತಿಕ್ಕೊಂಡು ಅದು ಐದು ಬಗ್ಗೆ ಇತ್ತ ಬುಡ್ ಪೂಜಾ ಅಲ್ಪ ಉಂಡು ಪಂಡ ಬುಡ್ ಪೂಜೆ ಕಟ್ಟಬಾರ್ತಿರು ಪಿಕಲ್ ಪೋಪುಣ ಈಗ ಆ ತುಪ್ಪದ್ರ ಉಂಡು ನಾನಂತೂ ಲೈಫ್ ಲಾಡೆಗಂತೂ ಅಂತ ಕೊಡ್ದಂಗೆ ಅಡಿಗೆ ಅವು ಪಾತ್ರದ ಕೊಡತ್ತೀನಿ ಅವು ಬುಕ್ಕ ಏರ್ಲಾತೆ ಪಾತೆ ನನಗೆ ಅವು ತಿಕ್ಕೊಂಡು ಅಂಚಿನ ನಾಯ ಒಂಚೂರು ಪಾಪಣ ಎಂಚಾತು ಪೂರ ವಿಷಯ ಎಂಚಾದು ಒಂಜಿನ ಅವೆಲ್ಲ ತಂದು ಅಪ್ಪಲ್ಲ ತಂದು ಗೊತ್ತು ತಿಂಗಳ ಆವಡ್ ಬಂದು ಬುಕ್ಕ ಅವೆಲ್ಲ ತಂದು ಪಾರುಂಡು ಸಿಂಬಿನ್ ನಾಯಿ ಕೊಂಚ ಇಂಜೆಕ್ಷನ್ ಪರ ಆವಡ್ ಅಂಚದು ಇಂಜೆಕ್ಷನ್ ಕಾಸು ಕೊರ್ರೆ ಉಂಡು ಏತು ಗೊತ್ತಿಚ್ಚಿ ಕರೆಕ್ಟ್ ಅದ್ದು ಬುಕ್ಕ ಅಲ್ಪ ಎಂಕ್ಲ ಪಾಪನ ಅಲ್ಪ ಪೆತ್ತಾಗ ಮಾತ್ರ ಫ್ರೀ ಬುಕ್ಕ ಪೂರೈಕೆ ಅಂತ ಕಾಸು ಕೊರ್ರೆ ಉಂಡು ಅಂಚದು ಈತ ನನ್ನ ಚೂರು ಒಂದು ಅಡಿಪೇರ ಪೂರ ಉಂಡು ಚೂರು ಬರೆಯರುಂಡು ಲೆಕ್ಕ ಕಾಸುಂಡು ಅಂಚಿನ ಲಗ್ನ ಎಂಡ್ ಮತ್ತು ನಿಕ್ಲಿನ ವಿಷಯನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.